ಮೂರನೇ ವರ್ಷದ ಬಲ್ಕುಂಜೆ ಗುತ್ತದ ಕರಿಯ ದೇಸಿಂಗರಾಯ ಬಳಿಯ ದೇಸಿಂಗರಾಯ ಕಂಬಳ ಕೊಟ್ಟಡು ಬಳ್ಳದ ಮಲ್ಲ ವಿಭಾಗಡು ರಡ್ನೇ ಬಹುಮಾನ ಪಡಿತೇರು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಒಂಜನೇ ನಂಬರ್ ದೇರ್ಲು ಅಂಚ ನಮ್ಮೊಟ್ಟಿಗೂ ಶಕ್ತಿ ಪ್ರಸಾದ್ ಶೆಟ್ರು ಉಳ್ಳೇರು ಮಿಜಾರ್ ಟೀಮ್ ದಾಖಲು ಮಾತಾಡಲು ಉಳ್ಳೇರು ಸರ್ ನಮಸ್ಕಾರ ಅಭಿನಂದನೆಲು ಈ ಸರ್ತಿ ಒಂಜಿ ಸೀಸನ್ ಎಂಚಂಡ ಐತ ಬಗ್ಗೆ ರಡ್ಡು ಮಾತ್ರ ಬನ್ಲೆ ಸರ್ ಓವರ್ ಆಲ್ ಅದು ಎಂಗ್ಲಿಗೆ ಈ ಸರ್ತಿ ಎಡ್ಡ ಖುಷಿ ಅಂದ್ರಿ ಆಜಿ ಮೆಡಲ್ ಆತಂಡ್ರಿ ಈ ವರ್ಷಡು ಬೊಕ್ಕ ನಾಲ್ ಫಸ್ಟ್ ಮೆಡಲ್ ರಡ್ಡು ಸೆಕೆಂಡ್ ಅಂದ್ರಿ ಬೊಕ್ಕ ಪ್ರತಿ ಕಂಬಲೋಟ್ಲ ಸೆಮಿಫೈನಲ್ ಬರೋಂದಿತ್ತ ದಾದಾನ್ಲ ಒಂಚೂರು ಎಂಗನ ಬ್ಯಾಡ್ ಲಕ್ ನೋಡು ಪಿದಾಡ್ನಾಗ ಗಳಿಗೆ ಸರಿ ದಾದಾನ್ಲ ಕೆಲವ್ದು ಒಂಜಿ ಎಲೆನ್ಮ ಕಂಬಳ 10 ಕಂಬಳ ಮುಟ್ಟ ಎಂಗನ ಸೆಮಿಟ್ ಬರ್ತದೆ ತುಂದ ಅಂಚ ಅವರೆಲ್ಲ ಅದು ಎಂಗ್ಲಿ ಬಾರಿ ಖುಷಿ ಉಂಡು ಎಂಗನ ಟೀಮ್ದ ಎರ್ಲೆನ ಪರ್ಫಾರ್ಮೆನ್ಸ್ ಪೂರ ತೂದು ಬಾರಿ ಖುಷಿ ಉಂಡು ಶ್ರೀನಿವಾಸ್ ಗೌಡರ್ ಎಂಗ್ಲ ಬಾರಿ ಶೋಕ್ ಗಿಡದೇರಿ ಬೊಕ್ಕ ಶಂಕರಣ್ಣಿ ಬಜಗೋಳಿ ಶಂಕರಣ್ಣಿ ಬೊಕ್ಕ ಅಸ್ಲಾಂ ಬೊಕ್ಕ ಹರೀಶಣ್ಣಿ ಬಾರಿ ಶೋಕ್ ಬಿಡ್ತೇರಿ ಅಂಚ ಎಡ್ಡೆ ಅವರ ಪೂರ ಟೀಮ್ ದಾಖಲು ಶ್ರೀಕಾಂತ್ ಎಂಗಲ್ನ ಹಿಡಿದು ಬೊಕ್ಕ ಪ್ರತಿ ಊರಿಲ್ಲ ಮರಗಟ್ ನಕ್ಲು ಹಿಡಿದು ಬತ್ತಿನ ಜವಣೇರು ಹಿಡಿದು ಬತ್ತಿನ ಗಿಡವ ನಕಲ್ ನಡಿ ಮುಟ್ಟಲ್ಲ ಬಾರಿ ಶೋಕು ಮಂತದ್ದು ಟೀಮ್ ಕಾಂಬಿನೇಷನ್ ಎಡ್ಡೆತ್ತಂಡು ಬೊಕ್ಕ ಎಂಗುಲು ಅಂಚ ರೇಸ್ ಎಡ್ಡೆತ್ತಿನಟ್ಟೆ ಮಾತೇನ್ಲ ಹಾಕಿಯ ಎಂಗ್ಲರ್ಲ ಎಡ್ಡೆ ಕೊಳಕೆ ದೇವ್ರು ಪಾರ್ದಂಡು ಬಾರಿ ಖುಷಿಯಾನಿ ಎಂಕ ಇವ್ರು ಪಾರ್ನ ತೂದು ಬೊಕ್ಕ ಈ ಸರ್ತಿದ ಸೀರೀಸ್ ಲ ಆನಾಕ್ಲೆಗ್ ಎನ್ನ ಫ್ರೆಂಡ್ ಪವನ್ ಕೊಟ್ಟಾನು ಅಂಚ ಎಂಕ್ ಬಾರಿ ಖುಷಿ ಉಂಡು ಅರೆಗ್ ಸೀರೀಸ್ ಆಯ್ನಲ್ಲ ಬಾರಿ ಖುಷಿ ಆತನ ಎಂಕ್ ಸರ್ ಓವರ್ ಆಲ್ ಅದು ಈ ಸೀಸನ್ದ ಫೈಟ್ ಎಂಚೆತ್ತಂಡು ಸರ್ ಬಂಡ ನಂದಳಿಕೆ ಮಾಳ ನಿಕ್ಲು ಕೊಳಕ್ಕೆ ನಲ್ಲೂರು ಬಜಗೋಳಿ ತಕ್ಲು ಫಸ್ಟ್ ಗಿತ್ತೇರು ಒಂದ್ನಾಲ್ ಮೆಡಲ್ ಅಕ್ಲು ಮಲ್ತೇರು ಎಂಚ ಓವರ್ ಆಲ್ ಅದು ಎಂಚೆತ್ತು ಓವರ್ ಆಲ್ ಅದು ಎಡ್ಡೆತ್ತಂಡು ಬಾರಿ ಫೈಟ್ ಇತ್ತಂಡು ಬೊಕ್ಕ ಮಾಳದ ಶೇಖರ್ ಅಕುಲನ್ನ ಪಲಾಯನ ಅಕಲ್ಲಕ್ಕನೆ ಬೊಕ್ಕ ಅಕಲ್ನ ಎನ್ನೆಟ್ ಒಂಜಿ ಏರು ಅಕಲ್ನ ನೆಪ್ಪುನು ನೆಟ್ ವಿನ್ ಆ ಬೀಟ್ ಬೊಕ್ಕೊಂಜೆಟ್ ಎಂಕೆ ಕೊಡ್ತಿರಾರು ಗಿಡ ಬೊಕ್ಕ ಉಪ್ಪಿನಂಗಡಿಲ ಎಂಕುಲು ಅಕಲ್ನ ಬುದಾಡ್ ಗಿಡದ ಎಂಗ್ಲು ಒಂಜೆ ಇಲ್ಲದ ಅಕಲ್ಲಕ ಒಲ್ಲ ಮೆಗ್ಗಿ ಬಲಾಯಲಕ ಬಾರಿ ಕ್ಲೋಸ್ ಆಕಲು ಪೂರಾ ಟೀಮ್ ದಕುಲ್ಲ ಫೈಟ್ ಕೊಡ್ತೀರಿ ಎಡ್ಡೆತ್ತನು ಸರ್ ಉಬಾರ್ದ ಕಂಪ್ಲೇಂಟ್ ರಡ್ಡು ಜೊತೆ ಇರಲಿಲ್ಲ ಸೆಮಿಕ್ ಬತ್ತ ಸರ್ ಸೆಮಿಕ್ ಬತ್ತದ ಸೋಲ್ಪನ ಪಂಡ ಈರೆಗೆ ಸೋಲ್ ಗೆಲು ಪಸತ್ತತ್ತು ಅಂಡಲ್ಲ ಆ ಒಂಜನ್ ಎಂಚ ಸ್ವೀಕಾರ ಮಲ್ಪ ಸರ್ ರಡ್ ಜೊತೆ ಇರಲಿಲ್ಲ ಸೆಮಿಕ್ ಬತ್ತದ ಫೈನಲ್ ಪೊಗ್ಗುಜ ಎಂಚ ಆಪುಂಡು ಸರ್ ಮನೆ ಗ್ರೂಪ್ ರೋಡ್ ಲಂಚನೆ ಆತಂಡು ಉಬಾರಡ್ ಲಂಚನೆ ಆತಂಡು ಉಬಾರಡ್ ಎಂಕುಲು ಮಾಳ ಆನಂದಿಲ್ಲ ಶೇಖರ್ ಈಶ್ವರ್ನಾಗ ಪುದರ್ಡ್ ಗಿಡದ ಬೊಕ್ಕ ಗ್ರೂಪ್ ರೋಡ್ ಎನ್ನ ಪುದರ್ಡ್ ಗಿಡದ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಬೊಕ್ಕ ದಾಲಜಿ ಎಂಕುಲು ಅಕುಲ್ ಲಂಚನೆ ಸೋಲ್ಗೆ ಇತ್ತಿನಾನೆ ಸೆಮಿಕ್ ಬತ್ತಂದ ಆಲ್ಮೋಸ್ಟ್ ಪೂರ ಇತ್ತದ ಫೈಟ್ ಒಂದಿಟ್ಟು ಫೈನಲ್ ಬತ್ತಿಲ್ಲ ಕಣಿ ಏರು ಪಾರ್ನೊಂದು ಲೆಕ್ಕ ಬೊಕ್ಕ ಮೆಡ್ಲಿಜ್ಜಿಂದ ಆತಿ ಹೌದಾ ನಮ್ಮ ಪಿದಾಟ್ನ ಗಳಿಗೆಡ ನಮ್ಮದಲ್ಲ ಬೇತೆ ಒಂದಿಟ್ಟದಲ್ಲ ಅಂಚಿಂಚ ಅದುಪ್ಪು ಬೊಕ್ಕ ಐನ ಎಂಗ್ಲದಲ್ಲ ಮಲ್ಲ ವಿಷಯ ಮನ್ಪುಜ ಎಂಕುಲು ಎಂಗನ ಟೀಮ್ ದಲ್ಲ ಎನ್ನ ಇರ್ಲಿನಲ್ಲ ಪರ್ಫಾರ್ಮೆನ್ಸ್ ಎಂಗ್ಲಿ ಬಾರಿ ಖುಷಿ ಆತನು ಬೊಕ್ಕ ಮುಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ಲ ಎಂಗ್ಲಾರೇನು ಪಂಡಿತರು ಬಟ್ರೆ ಅಂಚಲೆಪ್ಪು ಅಕುಲ್ನ ಆರ್ನ ಏರುಣ್ ಕೊಡ್ದು ಎಂಗ್ಲಪ್ಪ ಭಾರಿ ಸಹಕಾರ ಕೊಡ್ತೇವೆ ಎಂಗ್ಲಿಗೆ ಬೊಕ್ಕ ಆರ್ನ ಇಡೀ ಟೀಮ್ ಎಂಗ್ಲೆ ಕೊಡ್ತೇರಿ ಬೊಕ್ಕ ಬೇತೆ ಬೇತೆ ಟೀಮ್ ಉರ್ದು ಎಂಗ್ಲೆಟ್ ಕೆಲವು ಬೈದೇರಿ ಜವನೇರ್ಲ ಅಚ್ಚು ಒಂದುಲ್ಲ ಇತ್ತೆ ಬೇತೆ ಟೀಮ್ ಉರ್ದು ಎಂಗ್ಲೆಗ್ ಬೈದಿನಿ ಬಾರಿ ಎಡ್ಡೆ ಒಂದು ಕಾಂಬಿನೇಷನ್ ಆವದಿಲ್ಲ ಎಂಗ್ಲೆ ಬಾರಿ ಸಪೋರ್ಟ್ ಲ ಮಲ್ತೋದಿಲ್ಲ ಬೊಕ್ಕ ಮಕ್ಕಳು ಪೊಲ್ಲು ನಕಲು ಒಂದುಲ್ಲೇರು ನಿಟ್ಟದ ಟೀಮ್ ಲಂಚನೆ ಎಂಗಲೊಟ್ಟು ಗುಲ್ಲೇರು ಬಾರಿ ಖುಷಿ ಆದ್ರಿ ಬೊಕ್ಕ ಅಂದ್ ಎಂಕಿ ನಾಗುನು ಸುರೇಶ್ ಅಣ್ಣನ ಏರು ನಮ್ಮ ನಿಟ್ಟ ಪರಪಾಡಿ ಐನ ಪೊಲ್ಲು ನಕಲು ಎಂಕ್ಲೆ ಪೊಲ್ಲು ಬಂಡ ಪೂರ ಬುದರಿ ಕೊಚ್ಚೆಗಳು ಪೊಲ್ಲು ದಿಲಿಪ್ಪು ಅಂಚ ಬೊಕ್ಕ ಶ್ರೀಕಾಂತ್ ಎಂಕ್ಲು ಮುಕುಲೆ ಬೇರೆ ಮಲ್ದಿನಿ ಎಂಕ್ಲಿಗೆ ಶಂಕರಣ್ಣೆ ಬುಡ್ದು ಬೇರೆ ಮಲ್ದಿನಿ ಬೊಕ್ಕ ಆ ಏರು ಎಂಕ್ಲಿಗೆ ಕಂಟಿನ್ಯೂ ಅದು ಮೆಡಲ್ ಮಲ್ತು ಕೊರೋದು ಬೊಕ್ಕೊಂಜ್ ಎಂಗ್ಲ ಪಡುಕುಡುರ್ದ ಎಂಗ್ಲನೆ ರಿಲೇಷನ್ ದಾರ್ನ ಏರು ಅವಳ ಬಾರಿ ಚಂದ್ರ ಎಂದು ಎಂಕ್ ಬಾರಿ ಮಾತೆರ್ಲ ಬಾರಿ ಸಪೋರ್ಟ್ ಮಾಡಿದೇರಿ ಬಾರಿ ಖುಷಿ ಉಂಡು ಎಂಕ್ ಕಂಬಳದ ಉನ್ನತ ಬಗ್ಗೆ ಬಾರಿ ಉಂದೆಟ್ಟುಲ್ಲ ಬೊಕ್ಕ ಎಂಕಲ್ನ ಮುಡುಕೋಡಿದಾಕಲ್ನ ಸಹಕಾರ ಬಾರಿ ಎಡ್ಡೆ ಸಪೋರ್ಟ್ ಮಾಡಿದೇರಿ ಜವಣೇರ್ಲ ಎಂಕಲ್ ಎಂಗನೈತೆ ಜವಣೇರ್ಲ ಕಮ್ಮಿ ಇತ್ತೇರಿ ಸೊ ಅಕಲ್ ಜವಣೇರೇನು ಕೊಡ್ದು ಒಂದು ಪ್ರತಿ ಒಂಜೆಟ್ಲ ಆರೊಂಜಿ ಕಾಲ್ ಮಾಡ್ತದೆ ಎಂಕ್ಲಿಗೆ ಗೈಡ್ ಮಾಡ್ಪುಣ ಒಂದು ಮಾಡ್ಪುಣ ಪ್ರತಿ ಒಂಜಿಲ ಯಾನಾರಿಗೆ ಬಾರಿ ಋಣಿ ಆದಲ್ಲ ಅಂಚ ಸರ್ ಬಹುಮುಖ್ಯವಾದ ಈರೆಗೊಂಜಿ ರೈಡರ್ ಪಂಡ ಆರ್ನ ಬಗ್ಗೆ ಪನ್ನಡೊಂದು ಇಜ್ಜಿ ಆರ್ನ ಒಂಜಿ ಇಡಪ್ಪನೊಂಜಿ ಸ್ಕಿಲ್ ಕಂಪ್ಲೀಟ್ ಇಂಪ್ರೂವ್ಮೆಂಟ್ ಮಲ್ತಾನೆ ಬರ್ಪೇರು ಸರ್ ಆರ್ನ ಬಗ್ಗೆ ರಡ್ಡು ಪಾತ್ರ ಪನ್ನಡೆ ಇರು ಇಲ್ಲದ ಜೋಕ್ಲೇನು ಪುಗಾರ್ನ ದಾದಾವು ಮಲ್ಲ ಒಂದತ್ತವು ಊರ್ದಾಕು ತೂದು ಬರೋಡು ಯಾನ್ ಎರುಕಾಟದೊಂದು ಅಂಡ ಐಟ್ ನಾಲ್ ಯಾನ್ ಏಪಲ ಯಾನ್ ಇಲ್ಲದ ಕುಲ್ಪನ್ಪ ಎಂಗ್ಲೆ ಮೇನ್ 4 ಪಿಲ್ಲರ್ ಇತ್ತಿಲಕ 4 ಜನ ಉಳ್ಳೇರಂದು ಒಂಜಿ ಮಾರ್ನಾಡ್ ರಾಜೇಶ್ವರ್ ಶ್ರೀನಿವಾಸ್ ಗೌಡರು ಹಿಡ್ದೊಕ್ಕ ಶ್ರೀಕಾಂತ್ ಬಜಗೋಳಿ ಶಂಕರಣ್ಣೆ ಮೊಕಲು ಫಸ್ಟ್ಗೆ ಎಂಕುಲು ಹರ್ಷನ್ನೇ ಎಂಕ್ ಟೀಮ್ ಕೊರ್ನಾಗ ಮೊಕ್ಲೇನು ಪೂರ ಒಟ್ಟು ಬಲ್ತದೆ ಎಂಕ್ ಕೊಡ್ತೀನಿ ಪಡಿವಾಳ್ಸ್ ನ್ಯೂ ಪಡಿವಾಳ್ಸ್ ಹರ್ಷವರ್ಧನ್ ಪಡಿವಾಳ್ರು ಫಸ್ಟ್ ಏನ್ ಏರು ಕಟ್ಟನಾಗ
ಆ 4 ಜನ ಬರ್ತದೆ ಅಕುಲೇ ಸೆಟ್ಟಿಂಗ್ ಮಾಡ್ತದೆ ಯಾನ್ ಆಕ್ಚುಲ್ ತುಲೆ ಇತ್ತ ನಿಕಲ್ನ ಯಾನ್ ಮೂಲ ಒಯ್ಟ್ಲ ಇತ್ತಜಿ ಯಾನ್ ಇತ್ತ ಫೈನಲ್ ಆಯ್ಬೊಕ್ಕ ಇತ್ತ ಬರ್ತೀನಿ ಪೂರ ಅಕುಲೇ ಅಕಲ್ನೇ ಮ್ಯಾನೇಜ್ಮೆಂಟ್ ಅಕುಲೇ ದೀನ ಅಕುಲೇ ದೀತಿನ ಅಂಚ ಅಕ್ಲೇರ್ ಜಾತ್ರನೇ ಎನ್ನ ಇಡೀ ಟೀಮ್ ಉಪ್ಪುನು ಅಕುಲ ಇಜ್ಜಂದು ದಾಲ ಇಜ್ಜಂತೆ ಅದು ಶ್ರೀನಿವಾಸ್ ಗೌಡ ರೈಟ್ ಮೇನ್ ಪಾರ್ಟ್ ಗಿಡವನ ರಾಜೇಶ್ ಅಣ್ಣನೇ ಅನ್ನ ದಾಲ ಪಾತೆರ್ನಾರ್ ಬಂಡ್ಪೇರು ಅಣ್ಣ ತಿರ್ಗವನಲ್ಪ ಪಾತುನಲ್ಪ ಲಕ್ಕವನಲ್ಪ ಮಲ್ತು ಪೂರ ಎಂಗ್ಲು ಬಿಡೋಲಿ ಬೊಕ್ಕದ ಎಂಜಿನ ಶ್ರೀನ ಕೈಟ್ ಒರಿಯನ ಕೈಟ್ ಎಪ್ಪುನತಿ ಆಯ್ ಹೂ ಮಲ್ಪು ಐತ ಮಿತ್ತ ಡಿಪೆಂಡ್ ನಂಗೆ ಇಡೀ ಮೆಡಲ್ ಡಿಪೆಂಡ್ ಆದ ಸೀನ್ ಮಿತ್ತದು ಸೊ ಎನ್ನ 10 ವರ್ಷೋಡ್ಲ ಯಾನ್ ಈತ ಮೆಡಲ್ ಮಲ್ಪರ ಕಾರಣ ಮೇನ್ ಶ್ರೀನಿವಾಸ್ ಗೌಡರು ಆರು 4 ವರ್ಷ ಎಂಗಲ್ ನೊಟ್ಟುಗು ಮಸ್ತ್ ಮೆಡಲ್ ಮಲ್ಪಾಡು ಎಂಗಲ್ ನೊಟ್ಟುಗು ಉಲ್ಲೇರು ಎಂಗಲ್ ಭಾರಿ ಖುಷಿ ಇಟ್ಟುಂಡು ಬೊಕ್ಕ ಯಾನ್ ಮಸ್ತ್ ಒಟ್ಟು ಪುಗಾರ್ ಉಚಿತ ಬಣ್ಣ ಯಾನ್ ಎಲ್ಲದ ಜೋಕ್ಲೇನ್ ಪುಗಾರ್ ಲೆಕ್ಕಲೆ ಮಕ್ಕಳೇನ್ ಪುಗಾರ್ ಓದ್ ಬಣ್ಣ ಅಂಚ ಊರ್ದಾಕುಲ್ ತುಯಿನಾಕುಲ ಆಯನ್ ಪುಗಾರ್ ಈತ ಪಾತೇರಿ ಯಾರು ಅವು ಎಂಗ್ಲೇ ಬೋಡಾಯಿ ಅವಕ್ಕೆ ಎಂಗ್ಲೇ ಖುಷಿ ಆಪುಣ ಅಂಚ ಥ್ಯಾಂಕ್ ಯು ಎಂಕ್ಲಿಗೂ ಬಾರಿ ಖುಷಿ ಆತ ನಿನ್ನೆ ಎಂಕ್ಲ ಚಂದ್ರಗ್ಲ ನಾಗುಗ್ಲ ಮೆಡ್ಲ ಆಯ್ನು ಈ ಇನ್ನಿತ್ತ ರೇಸ್ ನಮ್ಮ ಒಂಜಿ ಕಲೆದು ಪೋಯಿನ ನಮ್ಮ ಒಂಜಿ ಇರುಂಡು ಅನ್ನು ಪಂಡದು ಕರಿ ಸರ್ತಿ ಮುಲ್ಪ ಈ ಸೀಸನ್ ನಾರ್ದ್ ಎಲ್ಲಿಯಡ್ ಒಂಜಿನೆ ಬಹುಮಾನ ಬೈದ್ರು ಮಾಸಿಕಟ್ಟೆ ಸ್ವರೂಪ್ ಹಣ್ಣುಗ್ಲ ಜಿಂಕೆಗ್ಲ ಮಾಸಿಕಟ್ಟೆ ಸ್ವರೂಪ್ ಗಿಡದ್ ಎಂಕ್ಲಿಗ್ ಮೆಟ್ಲು ಮಂತ್ ಕೊಡ್ತಿತ್ತು ಅವು ಏತ್ ಶೋಕದ ರೇಸ್ ಪಂಡ ಆಯ್ ನಾಯರ್ ಬುಡ್ನಾಯ್ ಮಂಜೊಟ್ಟಿದ್ದು ಬುಡ್ನಾಯ್ ಪೋದು ಸ್ಟೇಜ್ ದಾಲ್ ಉಂತುದು ಆತೊಂಜಿ ಪಾರ್ನ ಇರು ಅಂಚ ಅವು ಎಂಕ್ಲೆಗ್ ಮಸೊಟ್ಟಿ ಪೋದು ನಾಯರ್ ಬುಟ್ಟು ಆತ ಸ್ಪೀಡ್ ಪೋದಾರ್ ಟಾಪ್ ಸ್ಪೀಡ್ ಪಾರ್ನ ಇರು ಇನ್ನಿತ್ತ ಈ ರೇಸ್ ಉಂಡತೆ ನಮ್ಮ ನಾಗುನಲ ಚಂದ್ರನ ರೇಸ್ ಇಂಕ್ಲ ಆ ಅಣ್ಣು ಎರೆಗ್ ಬಂಜಿ ಕ್ರೆಡಿಟ್ ಕೊರೊಂದುಲ್ಲ ಕಂಜಿಲ್ ಪಾರ್ನಗಲ ನಮ್ಮ ಅಣ್ಣೇರು ನೆನ್ನು ನಮಕ್ ಬಾರಿ ಒಂಜಿ ಎಡ್ಡೇರು ಕಲೆ ಉಂಡ ಒಂದೊಂದು ಬೇಜಾರು ಒಂಜಿ ಕಂಜಿಲ್ ಪಾರ್ನಗಲ ಒಂಜಿ ಆ ಟೈಪ್ ದ ಕಂಜಿಲ್ ತುನಗ ಒಂಜಿ ಬೇಜಾರ್ಲ ಆಪುಂಡು ನಮ್ಮ ಅಣ್ಣೇರುಲ ಇತ್ತದುಂಡ ಐತೊರ್ತ ಒಂಜಿ ಚಾಂಪಿಯನ್ ಆತುಂದು ಒಂಜಿ ಒಂದಿತ್ತುಂಡು ಒಂಜಿ ನಮಕ್ ಬ್ಯಾಡ್ ಲಕ್ ಉಂಡು ಅಂತ ಇಲ್ಲ ಈರ್ನ ಪ್ರಕಾರ ಎಂಚೆತ್ತನು ಓವರಾಲ್ ಅದು ಒಂಜಿ ಸೀಸನ್ ಎಡ್ಡೆ ಎತ್ತ ನಮ್ಮ ಫೈಟ್ ಕೊಡ್ತ ಮಾತಿಕ್ಲ ಬೊಕ್ಕ ಮೆಡ್ಲ ಮಲ್ತ ಇನ್ನಿಲ್ಲ ಎಡ್ಡೆ ರೇಸ್ ಮೆಡ್ಲ ನೀನಿ ಬೇಜಾರ್ ಇಜ್ಜಿ ಎಡ್ಡೆ ರೇಸ್ ಸಾಲಿಡ್ ಸಾಲಿಗ್ ರೇಸ್ ಇಂಪ್ರೂವ್ ಆನ್ ಬರ್ತದೆ ಬೊಕ್ಕ ಫೈನಲ್ ಸಾರ್ಲ ನಾಗಿರು ಬುಡ್ದು ಬಾರಿ ಶೋಕ್ ಪಾರ್ನಿ ಫೈಟ್ ಕೊರ್ತನು ಮಾತ್ರ ನೀ ಎಸ್ ಮಸ್ತ್ ಖುಷಿ ಆಂಡ್ ಪುನಃ ಟೀಮ್ ವರ್ಕ್ ಎಡ್ಡೆ ಎತ್ತೆ ನೀನಿತ ಪೂರ ಬಾರಿ ಖುಷಿ ಆತನ ಟೀಮ್ ನಾಗೇರು ಲಾಸ್ಟ್ ಇಯರ್ ಮೂನೆ ಎಲ್ಲೆಟುಪ್ನ ಲಾಸ್ಟ್ ಮುಲ್ತ ಫಸ್ಟ್ ಕಮ್ಮ ನಮ್ಮ ನಾಗೇರು ಮೂನೆ ಎಲ್ಲೆಟಿತ್ತದ ಫಸ್ಟ್ ಮೆಡಲ್ ಮಲ್ತನೆ ಐದು ಬೊಕ್ಕ ಈ ಸರಿ ಎತ್ ಮೆಡಲ್ ಮಲ್ತ ನಾಗು ನಿಕ್ಲಿಗೆ ಐಕಲೋಡ್ ಮಲ್ತಿದ್ದೆ ಐಕಲೋಡ್ ನಮ್ಮ ಚಂದ್ರ ಇರಲ್ಲ ಗೂಗ್ಲಿ ನಾವೊಂದು ಗೂಗ್ಲಿ ನಾಗೋರ್ದು ಒಂದು ಮೆಡಲ್ ಜಾಸ್ತಿ ಚಂದ್ರ ಇರುತ್ತೆ ನಮ್ಮ ಗಿಡವಣೆರು ಬುಡ್ದು ಮೆಡಲ್ ಮಲ್ತನೆ ಐಕಲೋಡ್ ಅವು ನಮಗ್ ಮಸ್ತ್ ಖುಷಿ ಬಾರಿ ಬೇಜಾರ್ ನಮಗ್ ಬಾರಿ ಟ್ರೈ ಮಲ್ತ ಕಾಟಿಗ್ಲ ಒಂಜಿ ಮೆಡಲ್ ಮಲ್ಪಡ್ ಬಂದು ಬಾರಿ ಬೇಜಾರ್ಲ ಅಂದ್ರು ಆಯುರ್ ಪಂಡ 3 ವರ್ಷ ಕಂಟಿನ್ಯೂ ಚಾಂಪಿಯನ್ ಆಗ್ತದೆ ನಾವೆರ್ಗ್ಲ ಚಾಂಪಿಯನ್ ಬಲ್ಲೆಡ್ಲ ಒಂಜಿ ವರ್ಷ ಸಾರಿ ಬಲ್ಲೆಡ್ 2 ವರ್ಷ ನಾಯಡ್ ಒಂಜಿ ವರ್ಷ ನಮ್ಮಕ್ ಬತ್ತಿ ಇವಾಗ ನಮ್ಮ ಒಂಜಿ ಮಸ್ತ್ ಟ್ರೈ ಮಲ್ತ ಆ ಮಲ್ಪೋಡ್ ಬಂದು ನಮ್ಮ ಬ್ಯಾಡ್ ಲೈಕ್ ದಾಲ್ ಫೈಟ್ ಕೊರ್ತಾರೆ ಮಾತಾಡ ಮಸ್ತ್ ಸೊಲ್ಮೇಲೆ ಮಿಜಾರ್ ಟೀಮ್ ದಕ್ಲಿಗೆ ಈ ಸರ್ತಿದ ಸೀಸನ್ ಒಂಜಿ ಆಜಿಯಲ್ಲಿ ಮೆಡಲ್ ಮಲ್ತಾರೆ ಬರ್ಪೇ ಸೀಸನ್ ಶುಭ ಅವಾರ್ಡ್ ಥ್ಯಾಂಕ್ ಯು ಸೋ ಮಚ್ ಪಾತೇರ್ನಾಗ ಸರಿ.